ಹಲೋ ಫ್ರೆಂಡ್ಸ್ ನಮಸ್ಕಾರ. ಈ ಚರ್ಚ್ ಮಾತೆಲ್ಲ ತುದುಪರು ಪಂಡ ಬೆಂಗಳೂರು ರಾಮಮೂರ್ತಿ ನಗರ ಪನ್ಪನ ಒಂಜಿ ಏರಿಯಡ್ ಈ ಒಂಜಿ ಚರ್ಚ್ ಉಂಡು. ಸೊ ಬಾರಿ ಪೊರ್ಲುಡೆ ಕಟ್ಟುದೆರು ಪಂಡ ಒಂದು ದುಂಬೆ ಈ ಚರ್ಚ್ ಉತ್ತುಂಡು ಪಂಡ ದುಂಬು ಈತೊಂಜಿ ಸೋಕು ತೋಜುಂದು ಜನ ಪಂಡ ಎಲ್ಲೆಡೆ ಉತ್ತುಂಡು ಇತ್ತದುಲೆ ಎದುರುಡು ಬಾರಿ ಸೋಕುಡು ಒಂಜಿ ಲುಕ್ ಅಂತೆರು ಅಂಚೆ ಯಾನ್ಲ ಜಸ್ಟ್ ಅಂಚೆ ಡ್ಯೂಟಿ ಮುಗಿತು ಬನ್ನಗ ತುಯ್ಯ ಜಸ್ಟ್ ಅವರ ಉಲಾಯಿ ಪೋದು ತುಕ ಅಂದ್ ಪಂಡ ಉಲಾಯಿ ಮುಂಟ ಪೋತು ಪಿದೈದ ಸೈಡ್ ಜಸ್ಟ್ ಏನು ತುಯ್ಯ ತೂನಗ ಬಾರಿ ಒಂಜಿ ಪೊರ್ಲುಡೆ ತೋಜುಂಡು. ಸೊ ಅಂಚದೊಂಜಿ ಎಲ್ಲೆಡೊಂಜಿ ವಿಡಿಯೋ ಮಲ್ತೆ ತುಲೆ ಪಿದೈದ ಮೈಟ್ ಈ ರೀತಿದ ಒಂಜಿ ಪೂರ ವ್ಯವಸ್ಥೆಗಳುಂಡು. ಸೊ ಬಾರಿ ಪೊರ್ಲುಂಡು. ಸೊ ಈ ವಿಡಿಯೋ ಇಷ್ಟ ಆಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪಡೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಉಪ್ಪುವ. ಸೊ ಬಾಯ್.